and Archur Betchaditar guys. And the Pisser month. Cutting wall. Bye. Bye bye. Hi guys, welcome back to my YouTube channel. Guys, inclini ena megdina sammana nek dinner go hondilla. Ancha yaanu amma buka ena meggi mujjaneta bidadda nana akkanaklu battada adinklu bidadne mulu uppaladu pala chippar bedagudde inclini roopini burdopune ancha itte bari nettu tuvondunde kardinchi roopini burdo podate buka daitan pudu paandettuji ata roopi ರೂಬಿ ನೆಕ್ಲು ಗೂಡುಡು ಪಾರ್ದು ಪೋಪುನಿತ್ತೆ ರೂಬಿ ಟಾಟಾ ರೂಬಿ ಬರ್ಪಾ ಟಾಟಾ ರೂಬಿ ಬಲಿ ಪಟಾಸ್ತು ವಿಡಿಯೋ ಅಂತ ಗಾಯತಿಂಗ್ಲಿಂದ ಬಿಟ್ಲ ಮುಂತದ ಒಂಜಿ ಬಸ್ ದಾಲ ತಿಪ್ಪಿಚಿ ಬೋಡನ ಒಂಜಿ ದಾಲ ಖಾಲಿ ಬಸ್ ಸ್ಟ್ಯಾಂಡ್ ನನಂಜಿ ಅಂದೆ ಹಾಡು ನಂಗೆ ಹುಡುಕಿದಲ್ಲ ಅಂತೀಯ ಎಂಕ್ಲು ಹೋಟೆಲ್ಗೆ ಬತ್ತ ಮೂಲು ಚಿಪ್ಪಾರ ಪದೋಡೊಂಜಿ ಎಲ್ಲಿಯ ಹೋಟೆಲ್ ಉಂತ ಎಂಕ್ಲು ಅವಾಗ ವಿಡಿಯೋ ಬರ್ಪಣೆ ಗೈಸ್ ನಾರ ಬೈಕ್ ಇದ್ದ ಹೋಗನೆ ಎಂಗೇಜ್ಮೆಂಟ್ ಮಂತದ ಒಳ್ಳೆ ವಾಕ್ಯ ಇದು ಸಮ್ಮಾನ ಮಂತ ಅಂತ ಸಮ್ಮಾನ ಎಲ್ಲ ಬೈಕ್ ಇದ್ದ ಕೊಟ್ಟಿ ಮಾಲಂದಿಲ್ಲ ಎಂಗೆ ಸಮ್ಮಾನದಿಲ್ಲ ಅಡಿತ್ಯ ಗೈಸ್ ತುಲೆ ಕನ್ಫ್ಯೂಷನ್ ನೋಡಿ ಬೈ ಇದೆಂದೇ ಗೊತ್ತಾಗಿಜ್ಜಂತು ಗಾಯ್ಸ್ ಇಂಕ್ಲು ಎತ್ಯ ಅಂದ ಅರ್ಚೂರು ಬೆಚ್ಚಡಿತಾರೆ ಗಾಯ್ಸ್ ಅಂಚ ಇತ್ತು ಸುರು ಮಂತನೆ ಬೆಚ್ಚಡ್ದ ಇಜ್ಜ ನಾನು ಅರ್ಷಲ್ ಪೂರ ಇನ್ನು ಹೆಚ್ಚುನ ಗಾಯ್ಸ್ ತೂಲಿಂದ ಎನ್ನ ಕುಜಾಲನ್ನ ಮಿಗ್ದಿ ಕಟ್ಟಿಯಲ್ಲ ಈ ಸೋಕು ಲೂಸ್ ಹ್ಯಾರ್ ಮುಳಜಿ ಪುಚ್ಚ ಸೋಕೊಂಡು ಸೇತ್ ಸೋಕದ ಪುಚ್ಚ ರೋಮದ ಬಿಲ್ಲಿ ಕಟ್ಟಿಂಗ್ ಓಲುಂಡಿ ಅವ್ರು ಮನ್ಪೆ ಕಾಯ ಗಾಯ್ಸ್ ಇಟ್ಲ ಕವರ್ ತೆಗ್ತೀರಿ ಕುಳಿದ್ರು ನೀವು ಅಕ್ಕದಾಯ್ತಿ ಗುಂತದ ನಿನ್ನ ಅಮ್ಮನಕ್ಲು ಮನಸ್ಸುಗ ಅಪ್ಪರ
ಪೊಣ್ಣು ಬಿದ್ದಾಡಿಯಲ್ಲ ಕಂಡನಿಲ್ಲಡೆ ಬಾಯ್ ಎಂಕ್ಲ ಅಲ್ಪರ್ದ ಸೀದ ಬುಕ ಬಿರ ಮಾಮಿನ ಎಲ್ಲಡೆ ಬತ್ತ ಅಲ್ಪ ಒಂದು ಕೊಡ್ತು ಕುಳ್ಳುದು ಪಾತೆ ಇಡ್ತು ಬುಕ ಚಾಪುರ ಕಡ್ದು ಪಿರ ಎಂಕ್ಲಿತ್ತ ಇಲ್ಲಡೆ ಬಿದ್ದಡಿಯ ಬಾಯ್ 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 ಗುರಾಣಿ ಮಂತ್ ಮಾತ ಕೇಂದ್ರಲ್ಲ ಬೇರೆ ಸ್ವಲ್ಪ ಮುಖ ಕೇನ ದಾಯ್ತಾ ಕೊಡಿ യൂട്യൂബ് ಮಕ್ಳು പോയാರ ಗಾಯ್ಸ್ ಎಂಕ್ಲ ಬಿದ್ದಾಡ್ನಿತ್ತೆ ಅಕ್ಲ ಬರೋದಿಲ್ಲ ರೇಟಿ ಗಾಯ್ಸ್ ಎಂಕ್ಲ ಅಜ್ಜಿಲ್ಲ ತುಲ ಏತು ಸೋಕ್ದ ಜಾಗೆ ಬೇಡ ಗುಡ್ಡೆ ಚಿಪ್ಪಾರು ನಮ್ಮಲ್ಲ ಬರೋದಿಲ್ಲ ರೇಟಿ ಫುಲ್ ಕಾಡು ಗಾಯ್ಸ್ ಮುಲ್ಪ ಗಾಡಿ ಬರ್ಪುಣೆನೆ ಬಾರಿ ಬಂಗಾಡು ಇಂಜಿ ಗಾಡಿ ಮಾತ್ರ ಬಾರಿ ಬಂಗಾಡ ಮಿತ್ತು ರೋಡ್ಲ ಸೈಜಿ ಮತ್ತೆ ಕಾಂಕ್ರೀಟ್ ಪಾಡ ಒಂದುಲ್ಲೇರು ಅವಳಂಜಿ ಗುವೆಲ್ಲ ಉಂಡು ತುಲೇಟ್ ನೀರಿಜ್ಜಿಗೆ ಉಂಡ ನೀರುಂಡ ಮದಿಮಲ್ಲ ಮೆಗ್ಗೆ ಧನು ಧನರಾಜ್ ಡ್ರೆಸ್ ಪೂರ ಚೇಂಜ್ ಅಂತೆತ್ತೆ ಅಲ್ಲೇ ಮುರಾನಿಂಜನ ಬರ್ದಿದ್ದು ಬರ್ತಿದ್ದೇನೆ